ಸಿಮ್ಮುಡೆ ಬೆಯ್ಯಡು ಫಾಸ್ಟ್ ದಿಯರಲ್ಲಿ ಸಿಮ್ಮುಡೆ ದಿವಡು ನಡಿ ಬರ್ತದೆ. ಓಕೆ ಇದು ಪಕ್ಕ ಬೇಯ್ಪುಂಡು ಒಂಜೇ ಸೆಕೆ ಜಾಸ್ತಿ ಬೇಯ್ಪೇರೆ ಬಲ್ಲಿ ಟೇಸ್ಟೇ ಪೋಪುಂಡು ನೆತ್ತು ಒಂಜಿ ಸೆಕೆಟ್ಟೆ ಬೇಯ್ಪಂದ ಟೇಸ್ಟ್ ಶೋಪುಂಡು. ಕ್ಯಾರೆಟ್, ಬೀನ್ಸ್, ಬಟಾಣಿ ಪದೆಂಸಲ ಟೊಮ್ಯಾಟೊ, ನೀರುಳ್ಳಿ ಪೂರ ಒಟ್ಟಿಗೆ ಪಾಡೊಂದುಲ್ಲ ಏನು ದಾಲ ಒಗ್ಗರಣೆ ಒಂದಿಚ್ಚಿ ಫಸ್ಟ್ ಬೇಯರೆ ದೀಪಿನಿ ಬೊಕ್ಕ ಒಗ್ಗರಣೆ ಪಾಡ್ಕ ಉಪ್ಪು ಚೂರು ಬೆಲ್ಲ ಬಾರ್ದು ದೀತೆ ಬೇಯರೆ ಮತ್ತು ನಮ್ಮ ಲಿಡ್ ಮುಚ್ಚಿದ್ದು ಸಿಟಿ ತೀದು ಒಂಜಿ 2 ಸಿಟಿ ಬೈಪಾಗ ಸೋನ ಮಸೂರಿಂದು ಅರಿ ಒಂದು ವಾಂಗಿ ಬಾತಿದ ಪೌಡರ್ ಎಣ್ಣೆಕ್ಕೆ ಪಾಡಂದಲ್ಲ. ನಿಕ್ಲೆದಾದ ಗೊತ್ತುಂಡೆ ಯಾನು ವಾಂಗಿ ಬಾತು ಮಲ್ಪರೆ ಪೋತೀನಿ ಅವು ವಾಂಗಿ ಬಾತು ಪೋದವು ಕೂಂಗಿ ಬಾತು ಆತು ವಾಂಗಿ ಬಾತು ಅಂತ ತೆಲ್ಪು ಉಪ್ಪುಂಡು ಪಂಡ ಅಂತ ಪಸ ಪಸ ನೀರ್ದಲಕ ಒಂದು ಪೋದು ಪಲಾವ್ ಆತೀನಿ ಅದಕ್ಕೆ ನಿಂಚಿನ ಮಲ್ಲ ಅವರೆ ಬೀಜ ಬೊಕ್ಕ ಅಬರದ ಬೀಜ ಒಂದು ಅವರೆ ಬೀಜನೇ ಬ್ಯಾಂಗ್ಳೂರು ಫೇಮಸ್ ಒಂದು ಇಂಚಿನ ಅವರೆಕಾಯಿ ಆಯ್ತು ಬೀಜ ಒಂದು ಅಲಸಂಡೆ ಮಲ್ಲ ಅಲಸಂಡೆ ಅವು ಬೊಕ್ಕ ಮತ್ತು 2-3 ಬಗೆ ಪಾರ್ದಕ್ಕ ಪದೆಂಗಿ ಸಲೈ ದಾಲ ಪ್ರೇಜನ ಐಜಿ ಗಟ್ಟಿ ಆಯ್ತು ನಮ್ಮ ಪಲಾವ್ ಮಲ್ಪತ್ತು ಸೇಮ್ದಿ
ಪಲಾವ್ಲಕ ತಿನ್ನಿ ಮಲ್ಲ ಜಟೆ ಆತನು ಎಂಕದ ಇಂಚಿನ ವಾಂಗಿ ಬತ್ತರಲ್ಲ ಇಂಚಿನ ತಿಕ್ಕುಂಡು ಎಂಕ ಬ್ಯಾಂಗ್ಳೂರು ಇಷ್ಟ ಆತೀನಿ ಫಸ್ಟ್ ವಾಂಗಿ ಬತ್ತಲ್ಲ ಪುಳಿಯೋಗರೆಲ್ಲ ಐದು ഞാൻ ಕನ್ನಡೆ ತೂತುಜಿ ಬ್ಯಾಂಗ್ಳೂರು ಕೊಯ್ಬಕ್ಕನೆ ತೂತೀನಿ ನಾವೇನು ಪೂರ ಲೈಫ್ ಡೇ ತೂದುಪ್ಪ ಅಂದೇನು ಅದೆಂಗೆ ಇಷ್ಟ ಅದು ಇಂಕ ತಿನ್ನಾಗ ಬಾಯ ಜೀನಾಗನೆ ಕಲಗುಂಡು ಆ ಟೈಪ್ ಅಕ್ಕಳು ಬ್ಯಾಂಗ್ಳೂರು ದಕ್ಕಳು ಮಲ್ಪೇರು ಭಾರಿ ಶೋಕು ಅಕ್ಕಲ್ಲಕ್ಕ ನಮ್ಮ ಕಾಪುಜಿ ಎಂಕ್ ಮಸ್ತ್ ಹೇಟ್ ಫುಡ್ ಬಂದುಂಡ ಚಿತ್ರಾನ್ನ ಐ ಡೋಂಟ್ ಲೈಕ್ ನಂಗೆ ಇಷ್ಟ ಅನ್ನತ್ತು ಚಿತ್ರಾನ್ನ ದಾದ ಗೊತ್ತುಜ್ಜಿ ಚಿತ್ರಾನ್ನ ಇಷ್ಟತ್ತು ತಟ್ಟೆ ಇಡ್ಲಿ ಇಷ್ಟತ್ತು ಪುಳಿಯೋಗರೆ ವಾಂಗಿ ಬಾತ್ ಬೊಕ್ಕ ಟೊಮೆಟೊ ಬಾತ್ ಬೊಕ್ಕ ಕೆಲವು ಮಾತ ಬಾತುಲು ಉಂಡು ಅಂತ ಈ ಹೋಟೆಲ್ ಪೂರ ಮಲ್ಪುರಪ್ಪಲು ಎಂಚಿನಪ್ಪ ವಾಂಗಿ ಬಾತುಂದು ಸೂಪರ್ ಪುಣ ಐತೆ ಮೇಲ್ಗೊಂಚೂರು ತುಪ್ಪ ಪಾಡುವೆರು ಯಮ್ಮಿ ನಮ್ಮ ಕುಡ್ಲಾಡ್ ಮಲ್ಪುಜೇರು ನಮ್ಮ ಕುಡ್ಲಾಡ್ನ ಅರಿಕಟ್ಟೆದೇ ಮಲ್ಪುನತೆ ಫುಡ್ಡು ಅವ ಜೀವ ಗಟ್ಟಿ ಇಂದುಲ್ಲ ಗಟ್ಟಿ ಅರಿಟ್ಟು ಮಲ್ಪುನತೆ ಒಂಜಂಜಿ ಊರುಡು ಒಂಜಂಜಿ ಇಂದು ತಮಿಳ್ನಾಡು ಬೇತೆ ನಿಪ್ಪುಂಡು ಅಕಲ್ನಲ್ಲ ಸಾಂಬಾರು ಪೂರ ಭಾರಿ ಶೋಕುಂಡು ಎಂಗಿಷ್ಟ ಅಕಲ್ನ ನುಂಗೆಲ್ ಸಾರು ಬೊಕ್ಕ ಮಟನ್ದಾಗ ಒಂಜಿ ಗ್ರೇವಿ ಮಲ್ಪೇರು ಬೊಕ್ಕೊಂಜಿ ಮಟನ್ ಉರುವಲಂದು ಮಲ್ಪೇರು ಅವು ಇಷ್ಟ ಬೊಕ್ಕ ಬ್ಯಾಂಗ್ಳೂರು ಲಾಂಚ್ ಕೆಲವು ಫುಡ್ ಇಷ್ಟ ನಮ್ಮ ಕುಡ್ಲದಂತೂ ಸೂಪರ್ ಫುಡ್ಡು ನಮ್ಮ ಕುಡ್ಲಡ್ ತಿಕ್ಕಿನಂಚಿನ ಫುಡ್ಡು ಓಳ್ಳ ತಿಕ್ಕಂದು ಅವಳ ದೇವಸ್ಥಾನ ಮಲ್ಪುನಂಚಿನ ಸಾಂಬಾರ್ಲು ಪೂರ ಮಿಸ್ ಮಲ್ಪೆ ನನ್ನ ಫೇವ್ರೇಟ್ ಪೂರ